Hi hello ನಮಸ್ಕಾರ ಮಾತೆರೆಗ್ಲ ಮಾತನ್ನ ಯೂಟ್ಯೂಬ್ದ ಫ್ಯಾಮಿಲಿದ ಕಲೆ ಸೊಲ್ಮೆಲೆನ್ ಪನೊಂದು ವಿಡಿಯೋ ನಾನು ಸ್ಟಾರ್ಟ್ ಮಲ್ತಂದುಲ್ಲೆ ಒಂಜಿ ಅನ್ಬಾಕ್ಸಿಂಗ್ ಇತ್ತುಂಡು. ಸೊ ತೂಕ ದಾದಪುರ ಅಂದು. Tooth powder, old is gold tooth powder. ದಾದ ಇತ್ತಲೆ ನೆಟ್ ನೀಲಗಿರಿ ಆಯಿಲ್ ರಂಗ್ ಬಸ ಒಂದು ಮಾತ ದುಂಬುದ ಓಲ್ಡ್ದ ದಾದ ಒಂದು ಟ್ಯಾಮರಿಂಡ್ ಬೀಜ ಅವು ಒಂದು ಮಾತ ಸೇರ್, ನೋ ಕೆಮಿಕಲ್ಸ್. ಅಂಚ ನಿಕಲ್ ಬಾರ್ಬೆಲ್ದ ವೀಡಿಯೋ ತೂದುಪ್ಪರು ನನ್ನ ವೆಯ್ಟ್ ಲಿಫ್ಟಿಂಗ್ಗೋಸ್ಕರ. ಅಂಚ ಒಂದು ವೆಯ್ಟ್ ಲಿಫ್ಟಿಂಗ್ಗೋಸ್ಕರ ಒಂಜಿ ಶೂ, ಕೆಲವೊಂಜಿ ಕಾಂಪಿಟೇಷನ್ಸ್ ಮಾತ ಉಂಡು ಪ್ಲ್ಯಾನ್. ಸೊ ಐಕ್ಕೋಸ್ಕರ ಒಂಜಿ ಶೂ ದೆತೊಂದು. ಅರ್ನ shoe full old ಆದ್ ಗ್ರಿಪ್ ಪೂರ ಪೋದಿತ್ತು. ನಾನು ಗ್ರಿಪ್ ಮಾತ ಪೋದಿತ್ತು, ದುಂಬುದ ಓಲ್ಡ್ ಶೂ. ಐಕೊಂಜಿ 3 ಹಿಡ್ದು 4 ವರ್ಷ ಆಯ್ತು ನಂಗೆ, ಅಷ್ಟು 3 ವರ್ಷ. ಸೊ ಅಂಚ ಒಂದು ಈ ಸರ್ತಿ ಅಮ್ಮನ ಲೆಕ್ಕ ಗೋಲ್ಡ್ ಇದೆ ಗಿಫ್ಟ್ ಅಂದ್ರೆ ಶೂ ಎಡ್ಡೆನಿಕ್ಕಿನ ಶೂ. ಅಮೆಝಾನ್ ಒಂದು ತಿಕ್ಕೊಂಡು around 5300, 5400 ಉಂಟು ಈ ಶೂ. S, shoes ಮಲ್ಲ ಸೊಕ್ಕರ ಬರ್ತದೆ with zip. Zip first brand ಪಂಡ ಒಫಿಷಿಯಲ್ ಅಪ್ಪನ ಸೈಟ್ ಆರ್ಡರ್ ಮಾಡ್ತೀನಿ. S, M lifting the shoe orange ಬರ್ತಾನೆ, one of my favourite colour, highlight colour. So orange and black. So ಏತ್ ಒಂಬ ನಂಬರ್ ತೊಗೊತೀನಿ ನಾನು? ಒಂಬತ್ತು, 9 number shoe finally. ಬಾರಿ ಖುಷಿ ಜನಕ್ಕೆ. ಮುಂದೆ ಎಲ್ಲ ಕಾಂಪಿಟೇಷನ್ ಪಾಡಿರ, ಬಾರಿ ಖುಷಿ. ಎಲ್ಲ ಸ್ಕ್ವಾಟ್ಗೆ ಪಾಡು ಪಂಡೆ one one week ದುಂಬೆ ಒಂಜಿ ಪ್ರಾಕ್ಟೀಸ್ಗೆ ಪಾಡ್ದೆ, ಗ್ರಿಪ್ ಮಾತಾಡ್ಕೊಂಡು. ಸೊ ಇಂಚ. ತುಸಪತನ್ಲೆ. ಸೊ ಒಂದು unboxing the video ನೀಡಗೆ end ಮಲ್ತೊಂದುಲ್ಲೆ. Thank you so much.